ಜಾಸ್ತಿ ಅಂಡ್ಯಾ ಆಯ್ತು ಬಿಡಿ ಬುಡ್ಪುನಿ ಕಾಸು ಕೊರ್ಪು ಜನ ಯಾನ್ ಇಲ್ಲಾಡ್ಕೊಂಡು ಬೆಚ್ಚ ಬಂದು ತಿನ್ಪೆ ಪೊಕ್ಕ ಆತೊಂತ ಏನಾರ ಪಾರ್ಸಲ್ ಮಾಡ್ಪೇರೆ ಮಾರ ತಲಿಪೇರಿಯ ಅಂದತ್ತು ಅವು ಒಂಜಿ ಏನು ಐಡಿಯಾ ಮಲ್ಪೆ ತದ ಐಡಿಯಾ ಎಕ್ಸ್ಕ್ಯೂಸ್ ಮೀ ಅಪ್ಪಲ್ಲಿ ಸರ್ ದಾದಿ ಬಿಡು ಇನ್ನೊಂಜಿ ಪಾರ್ಸಲ್ ಮಲ್ಪಾರ ಬೇಜಾರು ಮಲ್ಪರ್ಚಿ ಇಂದು ಇಲ್ಲದ ನಾಯಿಗೆ ಹಾಂ ಓಕೆ ಸರ್ ಮನ್ಪುಡು ಓಕೆ ಎಂಚ ಈ ಭಯಂಕರ ಮಾರ ಇಂದೇ ಸರ್ ಇಲ್ಲದ ನಾಯಿಗತ್ತೆ ಎಂಕಲ್ ಒಂಚೂರು ವೇಸ್ಟ್ ಇತ್ತು ನಾನು ಸೇರ್ಪದು ಕೊಡ್ತೆ ಖತಮ್ ಬೆತ್ತಲ್ಲಿ ಬೋಡಿ ಸರ್ ಬರ್ಚಿ ಎಸ್ ಸರ್ ದಾದಿ ಬೋಡು ರೆಡ್ ಮಟನ್ ಬಿರಿಯಾನಿ ಮುಲ್ಪ ಮಟನ್ ಬಿರಿಯಾನಿ ಇಜ್ಜನ ಚಿಕನ್ ಬಿರಿಯಾನಿ ಹಾಂ ಗೀ ರೈಸ್ ಇಜ್ಜಿ ಬಾಯ್ಲ್ಡ್ ರೈಸ್ ಚಿಕನ್ ಗೀ ರೋಸ್ಟ್ ಇಜ್ಜಿ ಸುಕ್ಕ ಅಂಜಲ್ ಫ್ರೈ ಬಂಗುಡಿ ಫ್ರೈ ಲೈಮ್ ಜ್ಯೂಸ್ ಲೈಮ್ ಸೋಡಾ ಮುಲ್ಪ ನಮಕ್ ಬೋಡಾಯಿನ ಉಳ ತಿಕ್ಕುಜಿ ನಮಕ್ ಬರ್ಚೇನ ಕೇನಗ ಅಪ್ಪಾಗ ನಮಕ್ ಬೋಡಾಯಿನ ತಿಕ್ಕು ಅವಂದು ವೆಜ್ ಬಿರಿಯಾನಿ ಅಣ್ಣ ರೆಡ್ ವೆಜ್ ಬಿರಿಯಾನಿ ಅಣ್ಣ ಅವತ್ತಣ್ಣ ಓ ಕಂಡ್ರೆ ಬೇಗ ಇದಾನ ಇರ್ದಾನ ಲೇಟ್ ಇತ್ತು ಯಾನ್ ದೇವಸ್ಥಾನ ನಡೆಯಬಹುದು ಬರ್ತೀನಿ ಮಾರಂಚಿ ಓ ದೇವಸ್ಥಾನ ಮಾತ್ರ ಹೋಗ್ಪಾರಿ ದೇವಸ್ಥಾನ ಬಂದೆ ಒಂಚೂರು ಲೇಟ್ ಆಗಿ ಬಂದಾಗ ದಾನಿ ಅವನು ನಿಮ್ಮ ದೇವಸ್ಥಾನದವರು ಒಂಜಿ ಬಾಲೆ ಬುಲ್ತೊಂದುಂಡು ದಾಯ್ ಕೈಲು ಹೊತ್ತು ತಿರ್ತು ನಾಡು ಒಂದುಲ್ಲಿ ದಾದ ದಕ್ಕದ ಹೆಂಗೆ ದಾನೆ ಬಾಲೆ ದಾನೆ ಬುಲ್ತೊಂದುಲ್ಲ ದಾದ ನಾಡೋದಿಲ್ಲ ಹ್ಞೂ ಪಾಪದಪ್ಪನ ಮಾರೆ ಹ್ಞೂ ಬಾಲೆದ ಅಮ್ಮ ಹುಷಾರಿಜ್ಜಿಗೆ ಹಾಂ ಅಂಚ ಮರ್ತಕ ನೋಡೊಂದು ಅಪ್ಪಡ ಕಾಸ್ಟ್ಲಿ ಅಂಚ ಇತ್ತಿನ ಬತ್ತಿನ ಪೂಜಿದು ಬಾಲೆಡ ಒಂಜಿ ಸಾರ ಕೊಡ್ತೀನಿ ಮಾಡ್ತೀವಿ ಬಾನು ತೆಗರಿ ಬಾಲೆ ಒಂಜಿ ಸಾರ ಬತ್ತೊಂದು ಬೈದಿನಿ ಒಂಜಿ ಸಾರನು ಬಿರ್ಕದು ಬಾರ್ದು ಅಂಚ ಬಾಲೆ ಮಂಡೆ ಚೂರು ಬುಲ್ತೊಂದೊಂದು ಪಾಪ ಹಿಂಗೆ ಬಂಜಿಗೆ ಬಿಸತಿ ಬರ್ಲ ಕಣ್ಣು ಮಾರೆ ಹಾಂ ಹಿಂಗೆ ತಡೆ ಜವಿಂದು ಹ್ಞೂ ಯಾಂದಿತ್ತು 500 ಟಪ್ಪ ಕೊರಿ ಈರೊಂಜಿ ಅಡ್ಡ ಮನಸ್ಸು ಮಾರೆ ಅವೇ ಹೆಂಗೆ ಖುಷಿ ಆಪ್ನಿ ಅಕ್ಕ ಹ್ಞೂ ಕೊರಚ ಮಾರೆ 500 ಕೊರ್ತಿದೆ ಹೇಗೆ ದಾಯ್ ಹೆಂಗೆ ಕಲ್ಪನೆ ಬರ್ದು ಒಂಜಿ ಸಾರ ತೆಗಿದ್ದೇನೆ 500 ಕೊರ್ನಿ ಬಾಲೆ ಇರಿಗೆ ಅಲ್ಪನೆ ಒಂದು ಹೆಂಗೆ ತೆಗಿದ್ದೇನೆ ಒಂದು ಸಾರ ಬೂರ್ದು ಇರಿಗೆ ಒಂದು ಸಾರ ಅಲ್ಪ ತಿಕ್ಕದುಂಡು 500 ಬಾಲೆ ಕೊರಿ ಈ ರೈಟ್ ಎಲ್ಪು ಹೆಲ್ಪ್ 500 ಇರ್ದಿ ಒಂದಾರ ಕರ್ಮದ ಹೆಲ್ಪ್ ಇಂಬೇರ್ನ ಅಣ್ಣ ಹೇಳ್ಬಿಡು ಇನ್ವರ್ಟರ್ ಸರಿ ಜಿಂದ ಕಾಲ್ ಮಲ್ತಿತ್ತಾರತ್ತ ಅಂದು ಸರಿ ಮಲ್ಪರಿ ಬರ್ತೀನಿ ಬಲ್ಲೆ ತುಲೆ ಅಣ್ಣ ಆಯ್ತಾ ಮದರ್ ಬೋರ್ಡ್ ಪೋತುಂಡು ಏತಾಪುನ ಐಕ್ ಅವು ಸರಿ ಮಲ್ಪೋಡ ಅಂಡ ಒಂಜಿ ಸಾರತ್ತ ನಾಲ್ದು ಮುಟ್ಟಾವು ಅಂದೆ ಒಂಚೂರು ಉಂಟುಲೆ ಸರಿ ಸರ್ ನಮಸ್ತೆ ನಮಸ್ತೆ ಇನ್ವರ್ಟರ್ ಒಂಜಿ ಸರಿ ಇಜ್ಜಿ ಬಂದು ಕಾಲ್ ಬತ್ತಿತ್ತು ಅಂದು ಸರಿ ಮಲ್ಪೇರು ಬಲ್ಲೆ ಸರ್ ಒಂದು ಮದರ್ ಬೋರ್ಡ್ ಕಂಪ್ಲೀಟ್ ಸರ್ ಏತಾಪುಂಡು ನೆಕ್ಕೊಂಜಿ ಎನ್ನುವುದಾವು ಅಂದ ಹಾಂ ಇರು ಪೋಲೆ ಅವೇ ಅಣ್ಣ ಯಾನೊಂಜಿ 700 ದುಡ್ಡು ಮಂತ್ ಕೊರ್ಪೆ ಅಂದ ಹ್ಞೂ ಅಂಚಂಡೆ ಈ ಪೋವ ಓಕೆ ಅಣ್ಣ ಸರಿ ಅಣ್ಣ ಅಂದೆ ಸರಿ ಅಂದ ಹಾಂ ಕಾಸೆನ್ನ ಮಗೆ ಕೊರ್ಪೆ ಹಾಂ ನಮಗ ಮೇರೆಗೆ ಒಂದು 700 ರೂಪಾಯಿ ಕೊಡ್ದು ಕಡಪುಡು ಓ ಅಮ್ಮೆ ಮಗನ ಪಾರ್ಟ್ನರ್ಶಿಪ್ ಕಾಂಟ್ರೆ ಹುಟ್ಟಿಲೆ ಇನ್ವರ್ಟರ್ಗೆ ತೆಡಿಲಾಕ್ಯಾರೆ ಅವು ಶೋಕು ನಿಕ್ಕು ಮಾತ್ರ ಇಂಕ್ಲೆಗ್ ಲಾವಡತ ಅನ್ನಂದು ಏಪಲಿಗೆ ಎನ್ನನೇ ತಪ್ಪು ತೋಜು ನನ್ನ ಗ್ರಾಚಾರ ನಿನ್ನ ಯಾಪ ಮದ್ನಾಯನ ಅಪ್ಪಗ ನಿನ್ನ ಗ್ರಾಚ ಅಲಕ್ಕ ಪೋತುಂಡು ಮಕ್ಕಳ ಕೂಡ ಶುರು ಅಂಡ ಶುರುವಾದ 10 ಮಿನಿಟ್ ಆಂಡು ಆವು ದೇವರೇ ಈ ಪನ್ನನೆ ಸರಿ ಪರ್ರೆದಾದಿತ್ತೆಲ್ಲ ಕೊರು ನೇ ಚಾ ಚಾ ಒಂದು ಚಾನ ಒಂಜಿ ಟೇಸ್ಟ್ ಜಿ ದಾಲೆಜ್
ಒಂತೆ ಸಕ್ಕರೆ ಕಮ್ಮಿ ಅಡ್ಜಸ್ಟ್ ಮಲ್ತದಲ್ಲಿ ದಾದಾಂಡಿಯ ಹೆಂಗ್ ಗೊತ್ತುಜ್ಜ ಹೆಂಗ್ ಡೈವರ್ಸ್ ಬೋರ್ಡ್ ಇತ್ತ ಕರಪೆ ಏತ್ ಕೆಜಿ ಬೋಡು ದಾದ ಅಲ್ಪ ಎಟ್ಟಿ ಅಡ್ಡೆ ತಿಕ್ಕೊಂಡು ಗಂಜಿ ಗಡ್ಡೆ ಹಾಕೊಂಡು ಆಯ್ ದಾದಕಿನ್ ಡ್ರೈ ಫೀಸ್ ಅತ್ತ ಅತ್ತ ಅತ್ ನಿಕ್ಲೆ ಪನ್ಲೆ ಬೊಡೆದಿ ಪಂಡ ಇಂಚ ಬೋಡು ಹಾಂ ಬೋಡೆ ಎಂಕ್ಲೆಗ ಏನು ಚೆತ್ತಂಡ ಓಕೆ ಬಾಯಿ ಕೊಂಚ ರುಚಿಯಾದ ಕಜಿಪ್ ಮಲ್ತು ಕೊರೊಚ್ಚ ಅವಂದು ದಾನೆ ಆತಡ ಕಜಿಪ್ ಮಲ್ತು ಕೊರ್ಪುಜ ಅಂದ್ ಕುಕ್ಕರ್ಡ್ ಚಿಕನ್ ಬೇಯರೆ ಏತ್ ವಿಸಿಲ್ ದಿಯೋಡ್ ಬಂದಿ ಕೊತ್ತುಪ್ಪಣತ ಏಲತ್ತ ವಿಸಿಲ್ ಸಾರಿ 11 ನಾನು 15 ಪಂಡ್ರೆ ಬರ್ತೀನಿ ಈ ರಾತ್ ಪನ್ಪರತೆ ಮೊರಣ್ಣಿ ಆತಡ ಚಿಕನ್ ಮಜ್ಬೂಸ್ ಏರ್ ಮಲ್ತು ಕೊರ್ನಿ ಮಜ್ಬೂಸು ನಾ ಬಾಯ್ಡ್ ಕೇನೋಡ್ಚಿ ನಾನ ಮಬ್ಬೂಸ್ ಪಂಡದ ಅದೇ ಇವ್ರ ಮನ್ಪಂದಂತೂ ಕೋಣ ಚಿಕನ್ ಬಿರಿಯಾನಿ ಮಲ್ತು ಕೊರ್ತಿಜ ಕರ್ಮ ರಕ್ಷಿತ್ ಒಂಜಿ ಟೇಸ್ಟ್ ಇಜ್ಜಿಯ ಅವಂದು ಎಂಕ್ ಚಿಕನ್ ಪಂಡ ಇಷ್ಟ ಬಂದ ನೀ ಗೊತ್ತುಂಡು ಏನ ಐಕ್ ಡೈಲಿ ಮೂಲಕ ಚಿಕನ್ ಕಂತು ಕೊರ್ಪುನು ಮೂಲ್ ಮಲ್ಪುನ ಚಿಕನ್ ಎಂಕ್ ತರಕಾರಿ ತಿನ್ನೋಲಿ ಟೇಸ್ಟ್ ಇಜ್ಜಿಯ ಹಾ ಇದು ತಪ್ಪಿತ್ತೆ ಎನ್ನ ಮಿತ್ತಾಂಡೆ ಮೇರು ಫ್ರೆಶ್ ಇದನ್ ಚಿಕನ್ ಮತ್ತ ಕಂತ ಹೆಂಗ್ ಕೊರ್ಪುನು ಕಜಿಪ್ ಮಲ್ಪಂದು ಬೊಕ್ಕ ಒಡೆಗೆ ಟೇಸ್ಟ್ ಬರ್ಪುನು ಅವಂದು ಅವೆ ಫ್ರೆಶ್ ಇದ್ನ ಚಿಕನ್ ಕಂತ ಕೊರೊಡಿಗೆ ಆ ಟೇಸ್ಟ್ ಅದನ್ನ ಅಡಿಗೆ ಮಂತು ಕೊರ್ಪುಜ ಮೇರೆಗ ಅವಲ ಅಂದು ಅಂದ್ ಇತ್ತ ಓ ಶಾಪ್ ಫ್ರೆಶ್ ಚಿಕನ್ ಕೊರ್ಪರೆ ಅಂದ್ ಬೋಡತ್ತ ದಾದ ಇತನಿಕಲ್ಲಿ ಫ್ರೆಶ್ ಚಿಕನ್ ಬೋಡತ್ತ ದಾನೆ ಬರಿತಿಲ್ಲದಾರ್ನ ಕೋರ್ನ ಕಂಡೊಂದು ಬರ್ಪಣ ಇವ್ರ ಸೈಡ್ ಬಲ ಫ್ರೆಶ್ ಚಿಕನ್ಗೆ ಬುದರ್ ಪೋಯ್ನ ನಮ್ಮ ಐಡಿಯಲ್ ಚಿಕನ್ ಇಜ್ಜ ಅವಂದು ಯಾನ್ ಕೊರ್ನಾಗ ಈತ್ ಗಲೇಜ್ ಇತ್ತಿಜಿ ಮಾರೆ ಈ ಕ್ಲೀನ್ ಮಾಲ್ತು ಕೊರಡೆ ಯಾಂತ ಕ್ಲೀನ್ ಮಾಡ್ಬೋದು ರೆಂಟ್ ಕೊಡ್ತುಜ ತಿಂಗಳು ರೆಂಟ್ ಕೊಡ್ತು ನಂದು ಅತ್ತ ಮಾರೆ ಅವ್ನು ಕ್ಲೀನ್ ಮಾಲ್ತು ಕೊರ್ಜಿಂದ ಇರ್ನ ಅಡ್ವಾನ್ಸ್ ಯಾನ್ ಕೊರ್ಪುಜಿ ಈ ಅಡ್ವಾನ್ಸ್ ಕೋರ್ಜಿನ ಎಂಚ ದೆಪ್ಪೋಡು ಬಂದವ ಗೊತ್ತು ದಾದ ಪ್ರಾಬ್ಲಮ್ ಅತ್ಯ ಯಾನು 3 ವರ್ಷ ಎಂಚಿ ಮೇರ್ನ ಇಲ್ಲ ರೆಂಟ್ ಗುಲ್ಲ ಅವ ಪ್ರಾಬ್ಲಮ್ ಅತ್ಯ ಈ ತಿಂಗಳು ಯಾನು ಈ ಇಲ್ಲ ಬುಡ್ಕ ಅಂದುಲ್ಲ ಅವು ಪ್ರಾಬ್ಲಮ್ ಅವಳ ಅತ್ಯ ಆ ಜನ ಪನ್ಪುನಿ ಇಲ್ಲ ಕ್ಲೀನ್ ಮಲ್ತು ಕೊರೋಡಿಗೆ ಅಂಚನ ಮಾತ್ರ ಅಡ್ವಾನ್ಸ್ ಕೋರ್ಪುನಿಗೆ ಅಂದ್ ಬೊಕ ಯಾನ್ ಕ್ಲೀನ್ ಮಾಡ್ಕೊಡ ಆರೆ ಕ್ಲೀನ್ ಮಾಲ್ತು ಕೊರಡು ಅವೆಂಚ ಯಾನ್ ಕ್ಲೀನ್ ಮಲ್ತು ಕೊರ್ಪಿನಿ ನಿಂತಳೆ ಮಾರೆ ನಿಖಿಲ್ ದಾದ ಜೋಕ್ ಲೆಕ್ಕ ಗಲಾಟೆ ಮಲ್ತೊಂದು ನಿಖಿಲ್ ಇಂದಟಿ ಏರ್ ಕ್ಲೀನ್ ಮಲ್ಪಡುಂದತ್ತ ಯಾನಂಜ ಐಡಿಯಾ ಕೊರ್ಪ ಎಡ್ಡ ಐಡಿಯಾ ಅದೇ ದಾದ ಐಡಿಯಾ ಬ್ರಿಲಿಯಂಟ್ ಐಡಿಯಾ ಈತ್ ಮುಟ್ಟ ಏರ್ಲ ಮಲ್ಪಂದಿನ ಒಂಜಿ ಐಡಿಯಾ ದಾದ ಐಡಿಯಾ ಐಕ್ ಮೇನ್ ಅದು ಒಂಜಿ ಐಟಮ್ ಬೋರ್ಡು ದಾದ ಐಟಮ್ ಉಂತಲೆ ಒಂದು ರಡ್ಡೆ ಚೀಟಿ ಮುಂದೆ ರಜ್ಜನತ ಪುದರ್ ಪಾರ್ದೆ ಇಂದಟಿ ಏರ್ನ ಪುದರ್ ಬರ್ಕೊಂಡು ಅಕಲ್ ಕ್ಲೀನ್ ಮನ್ ಪೆರಿಜಿ ಓಕೆನಾ ಒಂದು ನಿನ್ನ ಬ್ರಿಲಿಯಂಟ್ ಐಡಿಯಾ ಹಾ ಇನ್ನು ಮುಟ್ಟ ಏರ್ಲ ಮಲ್ಪಂದಿನ ಐಡಿಯಾ ಹಾ ಎಂಚುಂಡು ಇತ್ತ ಪಲ್ಲಾಗೆ ದಾದ ಐಡಿಯಾ ಜಾನೆ ಆಯ್ಡ ಪಾತ ಇರ್ದ ಆಯ್ನೆ ಕ್ಲೀನ್ ಮಲ್ಪಲಕ ಏನ್ ಮಲ್ಪಾವೆ ಒಂಜಿ ವೇಳೆ ನಿನ್ನ ಈ ಐಡಿಯಾ ಎನ್ನ ಮಿನಿ ಪುದರ್ ಬರೋಡು ನಿನ್ನ ಕೆರ್ಪೆ ಓ ಸೂಂಟ್ಲಿ ರಡ್ಡು ಚೀಟಿ ಇದ್ಲ ನಿನ್ನ ಪುದರೇ ಪಾರ್ದೆ ಹೂದೆತ್ತುಂಡಲ್ಲ ನಿನ್ನ ಪುದರೇ ಬರ್ಪುನಿ ಹಾ ಇತ್ತ ಕ್ಲೀನ್ ಮನ್ಪರಿಗೆ ಆಗಿ ತಿಕ್ಕೊಂಡು ಓಕೆ ಪುಯ್ ರಡ್ಡು ಚೀಟಿ ಪಾಡ್ವೆ ಅನಿ ಈ ಒಂಜನ್ ದೆಪ್ಪೋಡು ಓ ಪುದರ್ ಬರ್ಪುಂಡು ಅಕ್ಲು ಕ್ಲೀನ್ ಮನ್ ಪೆರಿಜ್ಜಿ ಓಕೆ ಅದು ಗೊತ್ತಾಂಡತ್ತ ಹಾ ಓಕೆ ಪಾಡ್ವೆ ಇಂದೆ ಅನಿ ಒಂಜಿ ದೆಪ್ಪು ಮುಂದೆಟ್ಟು ಏರ್ನ ಪುದರುಂಡ ಅಕ್ಲು ಕ್ಲೀನ್ ಮನ್ ಪೆರಿಜ್ಜಿ ಅವಲೇ ಬೋರುಂಡಿಯ ಮಲ್ಲೆಜ್ಜಿ ನನ್ನ ರಡ್ಡು ಚೀಟಿ ಮಲ್ಪುಗ ಬರ್ಚಿ ಮೂಲೊಂದು ಚೀಟಿ ವರಿದನತ್ತ ಅಂದು ಒಂದೇ ಟೇರ್ನ ಪುದಾರ್ ಒಂದು ತೂಂಡ ಅವು ತಿರ್ತು ಬುರ್ದಿನ ಟೇರ್ನ ಪುದಾರ್ ಇತ್ತು ನಂಗೆ ಗೊತ್ತಾಗ್ತದೆ ಅಂದು ಕರೆಕ್ಟ್ ಅವು ಹಂಗೆ ಎಡ್ಡೆ ಐಡಿಯಾ ಅವು ಬರ್ಚಿ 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 ಒಂದೇಟ ಅನಿಷ್ಟ ಪುದಾರ್ ಉಂಡು ಅಂಚಂಡ ಐಟು ಪುಣೆ ಅನ್ನ ಪುದಾರ್ ಮರ್ಯಾದೆ ಇಡೀ ನಾಯ್ದ ಲೆಕ್ಕ ಇಲ್ಲಿ ಕ್ಲೀನ್ ಮಾಡ್ತು ಬೋಡು ಗೊತ್ತಾಡತ್ತ ಪುಟ್ಟದ ಐಡಿಯಾ ನಾಯ್ದಲ್ಲ ಕಾಯ್ಡನೆ ಕ್ಲೀನ್ ಮಲ್ಪೋದ್ವಿ ಇತ್ತ ಈತ ಮಲ್ಲ ಇಲ್ಲ ನೀನು ಊರಿಗೆ ಎಂಚ ಕ್ಲೀನ್ ಮಲ್ಪನು